ಸಂಡೇ दादा ಕಜಿಪೊಂದು ಕಮೆಂಟ್ ತಿರಿಪಲೆ ಬಲೆ ಲೈವ್ಗೂ ಸಪೋರ್ಟ್ ಮನ್ಪ್ಲಿ ಬೇಗ ಬೇಗ ಹೋಲಿಕ್ತಾರೆ ಮತ್ತೆ ಲೈವ್ಗೂ ಜಾಯಿನ್ ಅಲ್ಲಿ ಸಪೋರ್ಟ್ ಮನ್ಪ್ಲಿ ಸಬ್ಮಿಟ್ ಓಪನ್ ಇಂಪಾರ್ಟೆಂಟ್ ಆದಿತ್ತು ನಿಕ್ಲೆ ಬಲೆ ಗೈಸ್ ಸೇರುಳ್ಳರು ಬಲೆ ಗೈಸ್ ಸೇರುಳ್ಳರು ಜಾಯಿನ್ ಐನಿಕ್ ಮಸ್ತ್ ಥ್ಯಾಂಕ್ಸ್ ಕಮೆಂಟ್ ಮಲ್ಪ್ಲಿ ಲೈಕ್ ಕೊಡ್ಜರ್ನ ಲೈಕ್ ಕೊರ್ಲೆ ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಒಂಜಿ ಒಂಜಿ ಕಮೆಂಟ್ ಪಾಡ್ಲೆ ಏರುಳ್ಳರ್ ತುಕ ಬಲೆ ಬಲೆ ಪಾತೆರ್ಗ ಏರುಳ್ಳರ್ ತುಕ ಯಾರಿದ್ದೀರಾ ನೋಡುವ ಲೈಕ್ ಕೊಡಿ ಬನ್ನಿ ಜಾಯಿನ್ ಆಗಿ आज जन ऐडलेर ಎಲ್ಲ ಪಾತೆರ್ನಗ್ಲತ್ ನಮ್ಮಡ ಪಾತೆರ ಇಷ್ಟ ಅಂತ ಪಾತೆರ ನಿಜ್ಜಿರು ಈತ ಲೆಪ್ಪನೆಗಲ್ಲ ಒರಿಲ ಕಮೆಂಟ್ ಮಾಡು ನಿಜ್ಜಾರಿ
ರೋಷನ್ ಬ್ರದರ್, ನಮಸ್ತೆ ರೋಷನ್ ಬ್ರದರ್, ಲೈವ್ಗೆ ಸ್ವಾಗತ. ಪಂಚೋಲ್ಲರ್ ಬ್ರದರ್, ಒಣ ಸಾಂಡೆ ಸ್ಪೆಷಲ್. ಹಾಯ್ ಅಕ್ಕ ಅಣ್ಣ, ಅನುಶ್ರೀ ಅಕ್ಕ ಬರ್ತೀರಾ? ಹಾಯ್ ಅನುಶ್ರೀ ಅಕ್ಕ. ಪಂಚೋಲ್ಲರು ಲೈವ್ಗೆ ಸ್ವಾಗತ. ಒಣ ಸಾಂಡೆ ದಾದಾ ಸ್ಪೆಷಲ್. ಲೈಕ್ ರಿಚಾರು ಲೈಕ್ ಕೊರ್ಲಿ. ರೋಷನ್ ಬ್ರದರ್ ಲೈಕ್ ಕೊರಿಯಾರೆ, ಅನುಶ್ರೀ ಅಕ್ಕ ಲೈಕ್ ಕೊರಿಯಾರೆ. ಅನುಶ್ರೀ ಅಕ್ಕ ಒಣ ಸಾಂಡೆ ದಾದಾ ಸ್ಪೆಷಲ್. ನಾಲ್ಕು ಜನ ಐಡಿಡುಳ್ಳರು. ಗಡ್ಡ ಜನಲ್ಲರು ಬರ್ತಿರ್ಲಿ ಏರುಲ್ಲರು. ಒಣ ಸಾತುಜಿ ಪರಂದು ಕೊಕ್ಕು ಓಡೆ ಬಂದು ಕಮೆಂಟ್ ಎಲ್ಲಿ ಹೋಯ್ತು? ಸುರು ಎನ್ನನೇ ಲೈಕ್ ಅನ್ನ ಪನೊಂದಲೇರು. ಓಕೆ ಓಕೆ. ಎಂಕ್ಲು ಸೂಪರ್ ಉಲ್ಲ ನಿಕ್ಲು ಎಂಚ ಉಲ್ಲಾರು. ನಿಕ್ಲೆನ ಒಣ ಸಾಂಡೆ ದಾದಿ ಸ್ಪೆಷಲ್. ನುಂಗೇಲ್ ಮೀನ್ ಸಾರ್ ಬಾಲೆ ದಾನ್ವೇರ್ ಬಾಲೆ ಬೊಟ್ಟೊಂದುಲ್ಲೆ ಗೊಬ್ಬೊಂದುಲ್ಲೆ ಅವಳು. ರೋಷನ್ ಬ್ರದರ್ ಹಾಯ್. ರೋಷನ್ ಬ್ರದರ್ ಲೈಕ್ ಕೊರ್ಚೇರ ಅಂತ ಅರೆ ಕೋರಿಗಾಜಿ ಪಿಪ್ಪು ಸೆಟ್ಟಿಂಗ್ ಮಾಡ್ಕೊಡಿಯೋ ಸರಿ ಗೊತ್ತಾಗುತ್ತೆ. ಲೆಜ್ ಏನು ನಿಜ ಗೊತ್ತಿದೆ. ಏರ್ಲ ಇಜ್ಜೆರತ್ತ
ಅಂಚಿ ಬರ್ಸ ಉಂಡೆ ಅಂಚಿ ಗ್ಯಾಸ್ ತಿಕ್ಕೊಂಡೆ ಇತ್ತೆ ಬರ್ಸ ಇನಿಜ್ಜಿ చెడ్లాతను కాండే ತೆಡಿಯಲಿತ್ತಂಡು ಬೊಕ ಬರ್ಸೇಜಿ ಕೋಡೆ ಇತ್ತನ ಅದೊಡ್ ಮುರಾಣಿ ಜೋರ್ ಬರ್ಸ ಇತ್ತಂಡು ఇని కాండే ಗ್ಯಾಸ್ ತಿಕ್ಕೊಂದಿಜ್ಜಿ ನಿಗ್ಲವರುಡ್ ಗ್ಯಾಸ್ ಉಂಡೆ ఇంట్లో తిక్కుది గ్యాస్ ಮೂಲು ಗ್ಯಾಸ್ ಎಂಕುಲು ಬುಕ್ ಮಲ್ತದ ಒಂಜಿ ವಾರ ಕರೆಂಡು ಯಾನ್ ಉಲ್ಲೆ ಪನಂದುಲೆರ್ ಓಕೆ ಓಕೆ ಪಾತೆರ್ಲೆ ಅನಸೂಯ ಅಕ್ಕ ಪಾತೆರ್ಲೆ ఎంచోలేరక్క ನನ್ನ ಮಗನ ಬೊಟ್ಟು ನಗೆಂಡು ಇರ್ನವರುಡ್ ಬರ್ಸ ಬತ್ತಂಡೆ ದೊಡ್ಡ ಜನ ಉಲ್ಲೆ ರೈಡ್ ಏರವು చూసాను ಮುಲ್ಪ ಗ್ಯಾಸ್ ತಿಕ್ಕೊಂಡು ಓಪನ್ ಅಂದುಲೆರ್ ಅಂದೆ ఇంట్లో గ్యాస్ తిక్కు జక్క ಬಾರಿ ಮಂಡೆ ಬೆಚ್ಚ ಗ್ಯಾಸ್ ಅವೇ ನಮ್ಮ ಪೋಂಡ ಕೊರ್ಪೆರ್ಗೆ ಕೆಲಪನ ಅಂದುಲೆರ್ ಅಂಚ ಅಕ್ಲ ಲೈನ್ದ ಗಾಡಿ ಬರೊಂದಿಜ್ಜಿ ಲೈನ್ದ ಗಾಡಿ ಬರ್ಪುಜ್ಜಿಗೆ ಅಡಕ್ಕೆ ಪೋದು ಪತ್ತಾರು ಪಂಪೇರು ಎಂಕಿ ಪೋತುಜ ವನತ್ತಜಿಂದ ಆಯ್ತು ಭಯಂಕರ ಮಸ್ತ್ ಬಂಗಾಪು ಗ್ಯಾಸ್ ಇದ್ದಿಂದಲ್ಲ ಜೋಕುಲು ಸೂಪರ್ ಬರ್ಸ ಇಜ್ಜಿ ಸೆಕೆ ಮಸ್ತ್ ಪನಂದುಲೆರ್ ಅಂದೆ ಇಂಚಿನ ಕೊಲ್ಪುಗೆ 7 ಗಂಟೆ ಅನ್ನಗ ಒಂದೊಂದೆ ಪರ ಪರ ಬರ್ಸ ಬತ್ತಲ ಇಂಜಿಲ ಇನಿ ಸೆಕೆ ಜಾಸ್ತಿ ಆತನ ಕೋಡೆ ಬರ್ಸ ಬತ್ತನ ಚೂರ್ ಬರ್ಸ ಬತ್ತನ ಅಂಚಾತ್ ಮುರಾನಿ ಅಂಡೆಡ್ಡೆ ಬರ್ಸ ಇತ್ತನ ಬಯ್ಯಾಡ್ಲ 5 ಗಂಟೆ ಅವರು ಅದೊಟ್ಟು ಬತ್ತನ ತಿಡ್ಲು ಬಕಿಜ್ಜ ಅಡಿಗೆ ಕೈದಾಂಡು ಸುಜಾತಕ್ಕ ಹಾಯ್ ಸುಜಾತಕ್ಕ ಎಂಚಲ್ಲರ್ ಬಾರಿ ಅಪೂರ್ಪ ಸುಜಾತಕ್ಕ ಕೊಡೆ ಬೈದ್ನತ್ತೆ ಮನಸಂಡೆ ದಾದಾ ಸ್ಪೆಷಲ್ ಅಪೂರ್ಪಗ್ ಬರ್ಪೇನಾರು ಅಪೂರ್ಪಗ್ ನೆನಪಾಂಡ ಮನಸಂಡೆ ಸುಜಾತಕ್ಕ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಜರ್ನ ಕೊಂಚ ಲೈಕ್ ಕೊರ್ಲಿ ಎಂಚೊಲ್ಲರು ನಿಕ್ಲು ಏತು ಜನ ಇಲ್ಲಾಡು ಇಪ್ಪುನು ಎಂಕುಲ್ 4 ಜನ 4 ಜನ ಅನಸೂಯ ಅಕ್ಕ ಎಂಕುಲ್ ಬಾಲೆ ಸೇರಿದು 4 ಜನ ಮಾಮಿ ಇಜ್ಜರು ಮಾಮಿ ಹಸ್ಬೆಂಡ್ ಯಾನು ಬಾಲೆ ಆಚೆ ಕೋಡೆ ಬಹುದಾರು ಕೋಡೆ ಬೌದರಕ್ಕ ಆಂಡಲೇರ್ ಬಾರಿ ಅಪೂರ್ಪತೆ ಇತ್ತೆ ಅಪೂರ್ಪತೆ ಅಂಚ ಪನ್ಯಾರು ಲೈಕ್ ಕೊರ್ಜರ್ನ ಕೊಂಜಿ ಲೈಕ್ ಕೊರ್ಲ ವೇಸು ತಕ್ಕ ವರರ ಗೊತ್ತಾಪುಜಿ ಏರ್ ಬೈದಿಜೇರು ನೆನ್ಪೇ ಇಪ್ಪುಜಿ ಒಕ್ಕಡೆ ಬನ್ನುಜ್ಜೇರಿ ನಿಖಲ್ನ ಲೈವ್ ವ್ಲಾಗ್ ಸೂಪರ್ ಅಕ್ಕ ಅನ್ನ ಪನಂದುಲೆರ್ ಅನಸೂಯ ಅಕ್ಕ ಥ್ಯಾಂಕ್ಸ್ ಅಕ್ಕ ಓಕೆ ಥ್ಯಾಂಕ್ಸ್ ಅಕ್ಕ ಥ್ಯಾಂಕ್ ಯು ಇಂಚನೆ ಸಪೋರ್ಟ್ ಮಲ್ತೊಂದಿತ್ಲಿ ರಾಜು ಪಾಟೀಲ್ ಹಾಯ್ ಪಾಪು ರೇ ಹಾಯ್ ರಾಜು ಪಾಟೀಲ್ ಲೈವ್ಗೆ ಸ್ವಾಗತ ಹೇಗಿದ್ದೀರಿ ಊಟ ಆಯ್ತಾ ಏನು ಸ್ಪೆಷಲ್ ನಿಮ್ಗೆ ಏರ್ ಲೈಕ್ ಕೊರ್ಚಿಯಾರ ಲೈಕ್ ಕೊರ್ಲೆ ಲೈಕ್ ಕೊಡೋದು ಒಂದು ಲೈಕ್ ಕೊಡಿ ಇರೇನ ವೈಫ್ ಸೂಪರ್ ಪನಂದುಲೆರ್ ಸುಜಾತಕ್ಕ ಅಂದೆ ಓಕೆ ಓಕೆ ಥ್ಯಾಂಕ್ ಯು ಸಾರ್ ಪಾಪು ಸೂಪರ್ ಸಾರ್ ಓಕೆ ಓಕೆ ರಾಜು ಪಾಟೀಲ್ ಊಟ ಆಯ್ತಾ ನಿಮ್ದು ಬಾಲೆಗ್ ಏತೆ ಏಜ್ ಅಂಡ್ ಬಾಲೆಗ್ 2.5 ವರ್ಷ ಅಂಡ್ 2.5 ವರ್ಷ ಕರೆಂಡ್ ಬಡ್ಡೆ ಒಂಜಿ ಮುಜಿ ತಿಂಗಳು ಸಾರ್ ತಿಕ್ರೆ ಒಕ್ಕಡೋನ್ ಸಾರ್ ತಿಕ್ಕೋಡಿಗೆ ಸಾರ್ ಲೈಕ್ರೆ ಒಕ್ಕಡೋನ್ ಸಾರ್ ಲೈಕ್ ಕೊಟ್ರೆ ಸರ್ ದಾದನಾರ್ನ ಅರ್ಥ ಅಬ್ಜಂಕ್ ಭಾಷೆ ಚೂರು ಮೋಡಿ ಅನ್ನ ವಾಸೆ ರಾಜು ಪಾಟೀಲ್
ನೀವು ಕನ್ನಡವಾ? ಇರೆಗೆ ಪೋನು ತೂವೋಡ పొన్ను తూపారా? ఓకే. ఓకే. తూలే తూలే ಯಾರು ಕೂಡ ತಿಳ್ತೊಂದುಲ್ಲೆ ಸುಜಾತಕ್ಕ ಇರೆಗ್ ಪೊನ್ನು ತೂವಡೆ ಬಂಡೆತು. ನಿಕ್ಲೆನ ಫ್ಯಾಮಿಲಿಗ್ ದೇವೆ ರೆಡ್ಡೆ ಮಲ್ಪಡ್ ಪನೊಂದುಲ್ಲೆರ್ ಅನುಸೂಯ ಅಕ್ಕ. ಓಕೆ. ಓಕೆ. ಥ್ಯಾಂಕ್ ಯು. ಈರ್ನ ಫ್ಯಾಮಿಲಿಗ್ಲ ದೇವೆ ರೆಡ್ಡೆ ಮಲ್ಪಡ್. ಸುದೀತ್ ನಿಂಜೀರು. ಹಾಯ್ ಸುಜಿತ್ ಬ್ರದರ್ ಲೈವ್‌ಗೆ ಸ್ವಾಗತ. ಇರ್ ಬೈದಾರ ದುಂಬರ? ಅತ್ತಿರ್ ಫಸ್ಟ್ ಟೈಮ್ ಲೈವ್‌ಗೆ ಬತ್ತಿನಿ. ಇಂಕ ದುಂಬು ಈರ್ನ ಪುದಾರು ತುಯಿಲೆಕ್ಕ ಉಂಡು. ಈರೆನಾ ಏರನ್ ಗೊತ್ತುಜಿ. ಎಂಚಲ್ಲರ್ ಬ್ರದರ್ ಒಣಸಾಂಡೆ ದಾದಾ ಸ್ಪೆಷಲ್. ಜೈ ಶ್ರೀರಾಮ್. ಜೈ ಶ್ರೀರಾಮ್ ಸುಜಿತ್ ಬ್ರದರ್. ಒಣಸಾಂಡೆ ಸುಜಿತ್ ಬ್ರದರ್ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ. ಥ್ಯಾಂಕ್ ಯು ಅಕ್ಕ ಅನ್ನ ಪನೊಂದುಲ್ಲೆರ್ ಅನುಸೂಯ ಅಕ್ಕ. ವೆಲ್ಕಮ್ ವೆಲ್ಕಮ್. ಅತೆ ಪನೊಂದುಲ್ಲೆರ್ ಲೈವ್‌ಗೆ ಬೈದಾರ ಅಂದತೆ. ಯಾನು ಕಾಮಿಡಿ ಪನೊಂದುಲ್ಲೆರ್ ಸುಜಾತ ಅಕ್ಕ. ಓಕೆ. ಓಕೆ ಸುಜಾತ ಅಕ್ಕ ಇರ್ ಕಾಮಿಡಿ ಪಾತೆರ್ಲೆ ಕಾಮಿಡಿ ಮಲ್ಪ್ಲೆ. ಮಸ್ತ್ ಇಷ್ಟ ಕಾಮಿಡಿ ಬಂಡ. ನಮಕ್ ಕಟ್ಟದ ಕೊರಿ ಪನೊಂದುಲ್ಲೆರ್ ಸುಜಿತ್ ಬ್ರದರ್ ಅಂದೆ. ಓಕೆ. ಓಕೆ. ಸೂಪರ್. ಕಟ್ಟದ ಕೋರಿ. ಇರೆಗ್ ದಾದೆ ಸ್ಪೆಷಲ್ ಎಂಕ್ಲೆಗ್ ನುಂಗೆಲ್ ಮೀನ್. ಸಾರ್. ಸುಜಿತ್ ಅನ್ನ ಎಂಕ್ಲೆಗ್ ನುಂಗೆಲ್ ಮೀನ್ ಸಾರು. ಬಾರಿ ಅಪೂರ್ಪ ಕಟ್ಟದ ಕೋರಿ. ಸುಜಿತ್ ಬ್ರದರ್ ಹಾಯ್ ಹಾಯ್ ಪನ್ಲೆ ಹೋಯ್ ಪಂಡರ. ಓಕೆ. ಓಕೆ. ಯಾನು ಕಾಮಿಡಿ ಪನೊಂದುಲ್ಲೆರ್ ಕೂಡ ಸುಜಾತ ಅಕ್ಕ ಅಂದೆ ಇರ್ ಕಾಮಿಡಿಯಾ? ಓಕೆ. ಓಕೆ. ಕಾಮಿಡಿ ಮಲ್ಪ್ಲೆ. ಸುಜಿತ್ ಅನ್ನೆ ಹೂ ಪನೊಂದುಲ್ಲೆರ್ ಬೊಕ್ಕ ಸುಜಿತ್ ಬ್ರದರ್ ಎಂಚೊಲ್ಲರ್. ಏರ್ ಲೈಕ್ ಕೊರ್ತಿಯಾರು ಲೈಕ್ ಕೊರ್ಲೆ. ಸುಜಾತ ಅಕ್ಕ ಲೈಕ್ ಕೊರಿಯಾರೆ. ಸುಜಿತ್ ಅನ್ನ ಲೈಕ್ ಕೊರಿಯಾರೆ. ಅನುಸೂಯ ಅಕ್ಕ ಕೆಲವೊಂದುಲ್ಲೆರ್ ಬೊಕ್ಕ ಸಮಾಚಾರ ದಾಲ ಉಂಡೆ. ಸಮಾಚಾರ ದಾಲ ಇಜ್ಜಿ. ಸಮಾಚಾರ ದಾಲ ಇಜ್ಜಿ ಅನುಸೂಯ ಅಕ್ಕ. ಸರೋಜಕ್ಕ ಬತ್ತೇರು ಹುಷಾರುಲ್ಲೆ ಪನೊಂದುಲ್ಲೆರ್. ಓಕೆ. ಓಕೆ. ಸರೋಜಕ್ಕ ಲೈವ್‌ಗೂ ಸ್ವಾಗತ. ಉನಸಾಂಡೆ ಸರೋಜಕ್ಕನ ದಾದಾ ಸ್ಪೆಷಲ್. ಸರೋಜಕ್ಕನಿಗೆ ಏನು ಸ್ಪೆಷಲ್ ಇವತ್ತು? ಸಮಾಚಾರ ಪೂರ ಪನೋಡೆ ಅನುಸೂಯ ಅಕ್ಕ ಈರೆ. ಈರ್ ಪನ್ಲೆ ಎಂಕುಲ್ಕ್ ಏನ್ವಾ ಸಮಾಚಾರ ದಾಲ ಇತ್ತಂಡ ಪನ್ಲೆ. ಅಂದೆ ಪನೊಂದುಲ್ಲೆರ್ ಅಂದಕ್ಕ ಈರ್ ಪನ್ಲೆ. ಬಾಬಾದ ಪುದರ್ ದಾದೆ. ಬಾಬಾದ ಪುದರ್ ಚರಿತ್. ಚರಿತ್. ಲೈಕ್ ಕೊರಿಯಾ. ಓಕೆ. ಓಕೆ. ಥ್ಯಾಂಕ್ ಯು ಸರೋಜಕ್ಕ ಲೈಕ್ ಕೊರ್ನೆಕ್. ಸರೋಜಕ್ಕ ದಾದಾ ಸ್ಪೆಷಲ್ ಇನಿ. ಯಾನ್ ಪಂತೆ ಅತೆ ಆಟೋಗು ಬರಿಯಾರೆ ಅಂದಂದ್ ಪಂತಾರ ಏಪ ಆಟ ಏಪನ ಮುರಾನಿ ಪಂತಾರ ಮಾರ್ರೆ ಆಟೋಗು ಬಂತಾರ ಕೋಡೆಲ ಬಂತಾರ ಮುರನ್ಲ ಬಂತಾರ ಮಂಗೂರು ಓಲುಂಡು ಪನಂದುಲೇರ್ ಸರೋಜಕ್ಕ ಮಂಗೂರು ಉಂಡು ಮಂಗೂರು ಇತ್ತೆ ಮುಟ್ಟ ಮೂಲ ಇತ್ತನು ಸರೋಜಕ್ಕ ಪುದಾರ್ ಸೂಪರ್ ಉಂಡು ಪನಂದುಲೇರ್ ಅನುಸೂಯಕ್ಕ ಓಕೆ ಥ್ಯಾಂಕ್ ಯು ಸ್ಪೆಷಲ್ ಮೀನಿಗೆ ಸರೋಜಕ್ಕ ಗೊಂದೆ ಮೀನೆ ಏಪ್ರಿಲ್ ರೆಡ್ಡೆಗ್ ಓಕೆ ಓಕೆ ಏಪ್ರಿಲ್ ರೆಡ್ಡೆಗ್ ಅತ್ತೆ ಆಟ ನನ್ ಕೋಡೆ ಪಂಡಾರು ಮಾರ್ರೆ ನೆನ್ಪಿತ್ತಿಜಿ ಈರ್ನ ಜೋಕಲ್ನ ಪುದಾರ್ದಾದೆ ಅನುಸೂಯಕ್ಕ ಕೋಡೆ ಚಿಕನ್ ಸರೋಜಕ್ಕ ಗಿನಿ ಮೀನ್ ಅತ್ತೆ ಓ ಸತೀಶ್ ಅಣ್ಣ ಬಂದ್ರು ಹಾಯ್ ಲೈಕ್ ಕೊರ್ತೆ ಬಲೆ ಬಲೆ ಸತೀಶ್ ಅಣ್ಣ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಸತೀಶ್ ಅಣ್ಣ ಒನಸಾಂಡೆ ದಾದಾ ಸ್ಪೆಷಲ್
ಓ ಸತೀಶ್ ಅಣ್ಣ. ಪಂಜಿಲ್ ಬತ್ತ ಅಂಚ ಲೇಟ್ ಆಂಡ್ ಪನಂದುಲ್ಲೇರ್ ಸತೀಶ್ ಅಣ್ಣ ಅಂದೆ. ಓ ಪಂಜಿಲ್ ಬತ್ತಾನೆ ಅಂಚ ಲೇಟ್ ಆಂಡತೆ. ಅಕ್ಲೆನ್ ಕಡಪುರ್ದ ಹತ್ನಿ ಸರಿ ಅಕ್ಲೆನ್ ಕಡಪುರ್ದ ಹತ್ನಿ ದಿವ್ಯಾ ಜ್ಯೋತಿ ಬೊಕ್ಕ ತೇಜಸ್. ಓ ಓಕೆ ಓಕೆ ಸೂಪರ್. ಸೂಪರ್ ಪಿದಾರ್. ದಿವ್ಯಾ ಜ್ಯೋತಿ ಬೊಕ್ಕ ತೇಜಸ್ಗೆ. ದಿವ್ಯ ಬಂಡೆ ಮೆಗ್ದಿನ ಲಂಚ್ ದಿವ್ಯ ವನಸಾಂಡ್ ಸ್ಪೆಷಲ್ ಮೀನ್ ಸಾರ್ ಪನಂದುಲ್ಲೇರ್ ಸತೀಶ್ ಅಣ್ಣೆ ಅಂದೆ. ಕೊಡಲ್ಲ ಮೀನ್ ಸರತ್ತಾರೆ ಈಗ ಕೋಡೆ ದಾದ ಪಂತೇರು ಸುರೇ ದಾದನ ಪಂತೇರು ಫ್ರೈ ದಾದನ ಪಂತೇರು. ಇನ್ನು ಜಾಲ್ಗೆ ಬತ್ತೀನಿ ಮಾರ್ರೆ ಅಪ್ಪೆ ಜೋಕುಲ್ ಪೂರ ಇರ ಚಾನ್ಸ್ ಮಾರ್ರೆ ಪಾತ್ರೆ ಬತ್ತೀನಿ ಕುಲ್ಲಾಲೆ ಆಗ್ಲೇನು ಸಮ್ಮನ ಮಲ್ತೆಲ್ಲ ಸತೀಶ್ ಅಣ್ಣ ಕುಲ್ಲಾಲೆ ಸಮ್ಮನ ನಲ್ಲ ಗಮ್ಮತ್ ಮಲ್ಪಲೆ ನಿಮ್ಮಕ್ಕೆಲ್ಲ ಕಡಪುಳ್ಳೆ ಅಪ್ಪೆ ಜೋಕುಲ್ ಬತ್ತಿರತ್ತೆ ಏಪಲ ಬರ್ಪುಜರತ್ತೆ ಈರ್ ಗೊತ್ತು ಕುಕ್ಕುದ ಮರತ ಇಡ್ ಕುಲ್ಲು ಬರತ್ತ ಇಕ್ ಬತ್ತೀನಿ ಕುಕ್ಕುದ ಕುಲ್ಲೂರ್ ಚಿಂದ್ ಪನಾರ ಬತ್ತೀನಿ ಇಲ್ಲಡೆಗೆ ಬಸ್ಸಾರ್ಪುನತ್ತ ಅಂಚ ಇಲ್ಲಡೆ ಕುಲ್ಲುಲೆ ಎಂದ್ ಮಂಡ್ರೆ ಬತ್ತೀನಿ ಇಪ್ಪು ಜಾಲ್ಡ್. ಸತೀಶ್ ಅಣ್ಣ ಬರ್ಸ ಬತ್ತಂಡ ಕೋಡೆದನೆ ಮೀನ್ ಸಾರ್ ಇನಿ ಮುಟ್ಟ ಬತ್ತಂಡು 50 ರೂಪಾಯಿದ ಸಾರ್ ಪನಂದುಲ್ಲೇರ್. ಕೋಡೆದನೆ ಸಾರ್ 50 ರೂಪಾಯಿದ ಅವಲಿ ಮಾರೆ ದೇ ಇರ್ನ ಏತ್ ಒರಿಂಡು ತುಲೆ ಇಲ್ಲಡ್ ಕಜಿಪ್ ಮಲ್ಪನ ಊರ ಎಜ್ಜಾತ ಕೋಡೆದ 50 ರೂಪಾಯಿದ ಸಾರ್ ಇನಿ ಮುಟ್ಟ ಬತ್ತ ನಾನು ಎಲ್ಲ 50 ರೂಪಾಯಿದಾಗ ಎತ್ತೊಂಡು ಎಲ್ಲ ಮುಟ್ಟ ಬರ್ಪುಂಡು ಮಸಾಲೆ ಮಸ್ತ್ ಒರಿಂಡು ಸತೀಶ್ ಅಣ್ಣನ ಚಾನ್ಸ್ ಸಾರ್ನ ಯಾನ್ ಆಗ್ಲೇಗ್ ದಾಲ ಮಲ್ಪುಜಿಂದ ಐಕ್ ಗೊತ್ತುಂಡು ಪನಂದುಲ್ಲೇರ್ ಪಂಜಿಲೆ ಗತೆ. ಓ ಅಂಚ ಓ ಅಂಚಾನೆ ಅನುಶ್ರೀ ಅಕ್ಕ ಮಗಲ್ ಜನವರಿ 14 ಮಗೆ ಜನವರಿ 21 ಮಗು ಪುಟ್ಟಿದ್ದೀನಿ ಮಗಲ್ ಸಂಕ್ರಾಂತಿ ದಾನಿ ಅಂಚ ಪುದರ್ ಅಂಚ ದಿವ್ಯಾ ಜ್ಯೋತಿ ದೀತಿನಿ ಅಂದೆ ಸೂಪರ್ ಸೂಪರ್ ಪುದರ್ ಓಕೆ ಓಕೆ ಕಾಸ್ ಮಲ್ಪೊಡು ಒಂಜಿ ಐಡಿಯಾ ಕೊರ್ಲೆ ಪನಂದುಲ್ಲೇರ್ ಸತೀಶ್ ಅನ್ನೆ ಅಲ್ಲ ಏರ್ ಲೈವ್ ಉಳ್ಳಾರ್ ಕಾಸು ಮಲ್ಪೊಡ್ಗೆ ಕಾಸು ಮಲ್ಪರ ಒಂಜಿ ಐಡಿಯಾ ಕೊರ್ಲೇನ್ ಸತೀಶ್ ಅನ್ನಕ್ಕೆ ಏನೊಂದುಲ್ಲೇರ್ ಎಂಕ್ಲ ಒಂಜಿ ಐಡಿಯಾ ಕೊರ್ಲೆ ಸತೀಶ್ ಅಣ್ಣ ಎಂಚ ಮಲ್ಪುನು ಕಾಸು ಉರಿಪೋಡು 50 ರೂಪಾಯಿ ಪಾಡು ಕೊನಪರ ಸಾಂಬಾರು ಅವು ಉರಿಪೋಡು ಇಲ್ಲಡೆ ಮಲ್ಪುಡು ಅಡಿಗೆ ಅವು 50 ತೋರಿಂಡು ಅಪ್ಪಗ 50 ರೂಪಾಯಿ ಜಾಸ್ತಿ ಖರ್ಚು ಆಪುಂಡು 50 ತೋರಿಂಡು ಎರಡು ಎಂಚ ಜನ ಒರಿನು ನೇ ಒಂದಿನ ಕಚ್ ಮಲ್ತಿನ ಕಜ್ಪು ಪಾಡೊರ್ಚದಲ್ಲ ಮಸಾಲ ಒಂದಂತೆ ಒಂದಿನ ಕಚಕ್ ಮಲ್ತು 4 ದಿನ ಬರಡು ಕಾಸು ಮಲ್ಪೊಡ್ಗೆ ಒಂಜಿ ಐಡಿಯಾ ಕೊರ್ಲೆ ಪನೊಂದುಲ್ಲೆರ್ ಏನ್ ಐಡಿಯಾ ಕೊರ್ಪುನು ಗೊತ್ತಾಪುಜಿ ಅನುಸೂಯ ಅಕ್ಕಗದಲ್ಲ ಐಡಿಯಾ ಗೊತ್ತುಂಡೆ ಸತೀಶ್ ಅನ್ನಕ್ಕೆ ಏನೊಂದುಲ್ಲೇರು ಕಾಸು ಮಲ್ಪೊಡಂಡ ನೋಟುದ ಜೆರಾಕ್ಸ್ ಮಲ್ಪೊಡು ಸತೀಶ್ ಅಣ್ಣ ಕಲರ್ ಜೆರಾಕ್ಸ್ ದೆಪ್ಪುಲೆ ನೋಟುದ ಕಾಸು ಮಲ್ಪೊಡು ಐಡಿಯಾ ಕೊರ್ಲೆ ಎನ್ನ ಜೂನ್ 3 ಬರ್ತ್ಡೇ ಪಾರ್ಟಿ ಕೊರಡು ಅನ್ನೆ ಓ ದೇವರನ್ನ ಈರ್ನ ಬರ್ತ್ಡೇ ಯಾನ್ ಪಾರ್ಟಿ ಕೊರಡೆ ಸತೀಶ್ ಅಣ್ಣ ಓ ಅಂಚ ಭಯಂಕರ ಉಲ್ಲಾರ ಮಾರೇರು ಅರೆ ಬಿರಿಯಾನಿ ಮಾತ್ರ ಅತ್ತೆ ಇಷ್ಟ ಜನ ಬಿರಿಯಾನಿ ಮಾತ್ರ ಇಷ್ಟ ಅಂತ ಅಲೆನ ಬರ್ತ್ಡೇಗ್ ಕೋರಿ ಕಜಿಪು ಮಲ್ಪರನೆ ಆಪುಜಿ ತರಕಾರಿ ಮಗನ ಬರ್ತ್ಡೇ ದಾನಿ ಗಮ್ಮತ್ ಮಲ್ಪುನು ಅಂದೆ ಆಯ್ನ ಜನವರಿ 29 ಅತ್ತೆ ಅಂಚ ಮಗಲ್ನ ಬರ್ತ್ಡೇಗ್ ತರಕಾರಿ ಮಾತ್ರ ಸರೋಜಕ್ಕ ಲೈಕ್ ಕೊಡ್ತಾರಾ ಕಾಸು ಮಲ್ಪೊಡು ಪನ್ನಿ ಉಲಾಯಿ ಕುಲ್ಲರೆಗ್ ಅತ್ತು ಉಲಾಯಿ ಕುಲ್ಲುಂಡ ಕಾಸು ಓಡೊಂದು ಇಜ್ಜತೆ ಸತೀಶ್ ಅಣ್ಣ ಅಗ್ಲೆ ತೋಪೆರ್ ಪೂರ ಅಗ್ಲೆಲೆ ತೋಪೆರ್ ಇರೆ ಪೋರ್ಲ ಖರ್ಚಿಜ್ಜಿ
ದೇವೆರೆ ಸತೀಶ್ ಅಣ್ಣಗ್ ನನ್ನ ದಾದ ಬರ್ಪುನ ಪಿಲಿ ಅಂದು ಪಂಜಂದು ಯಾನ್ ಎನ್ನಿನಿ ಅಪ್ಪೆ ಜೋಕುಲು ಓಲು ಇತ್ತೆರು ಮಾರ್ರೆ. ಓ ದೇವೆರೆ ಸರೋಜಕ್ಕಗ್ ಮಂಡೆ ವೆಚ್ಚಾತ್ ನಿನ್ನೆ ಅಪ್ಪೆ ಜೋಕುಲು ಬತ್ತೆರ ಬಂಡೆರತ್ತ ಅಂಚ ಆರೆ ನಿನ್ನೆ ಅಪ್ಪೆ ಜೋಕುಲು ಬಂಡ ದಾದ ಓಲು ಇತ್ತೆರು ಮಾರ್ರೆ ಅಂದ್ ಎನ್ನಿಯರ್ಗೆ. ನಮ್ಮ ಕಾಸು ಮಲ್ಪುನು ನಮ್ಮ ಸತ್ಯಡೆ ಪೋಂಡ ತನ್ನತ್ತೆ ಕ್ಯಾಪುಂಡು ಓಪನ್ ಅಂದುಲೆರ್ ಅನಸೂಯಕ್ಕ. ಸತೀಶಣ್ಣ ತುಲೆ ನಮ್ಮ ಕಾಸು ಮಲ್ಪುನು ನಮ್ಮ ಸತ್ಯೊಡೆ ಪೋಂಡ ತನ್ನತೆಗೆ ಕಾಪುಂಡಿಗೆ ಕಾಸು. ಓ ಅಂಚಪ್ಪನ ಅಂದುಲೆರ್ ಸತೀಶಣ್ಣ. ಮರಿಯಂಡ ಮಸ್ತ್ ತರಕಾರಿ ಮಲ್ಪಲಿ ನೀರು ಸತ್ಯಡ್ ಬಂಡ ಎಂಚ ಅಂದ್ ಗೊತ್ತಾಯ್ಜಿ ಅನಸೂಯಕ್ಕ. ಸತ್ಯಡ್ ಬಂಡ ಕಾಸೆ ಆಪುಜಿ ಮರೆತ್ತದ ಕಾಲೋಡು. ಆರ ಎಂಚ ಬಂಡಿನ ರತ್ತಾಡಿರಿಗೆ ಕಂಡರ ಪುರ ಪಾರ ಬಲ್ಲಿ ಅಂಚ ಪುರ ಇಪ್ಪು. ಸತೀಶಣ್ಣ ಮರಿಯಲ್ಡ್ ಮಸ್ತ್ ತರಕಾರಿ ಪುರ ಮಲ್ಪಲಿ ಇಂಗ್ ಪುರ ಬರ್ಪಕ್ ಮನಾರ ತೈ. ಅಂಚ ಪೊಡಿ ಕಾಸು ಉಂಡು ಬನಂದುಲ್ಲೇರ್ ಸತೀಶಣ್ಣ. ಓ ಅಂಚ ಪೊಡಿ ಕಾಸು ಉಂಡತೆ ಪೊಡಿ ಪೊಡಿ ಮಲಮಲ್ಲ ನೋಟ ಹೊಡಿದ್ನಿತ್ತೆ. ಮಲಮಲ್ಲ ನೋಟ್ ಬರೋಡತೆ ಅವ್ ಪೊಡಿ ಕಾಸು ಪೂರ ಎಂಕ್ ಕೊರ್ಲೆ ಸತೀಶಣ್ಣ. ಅಪ್ಪಗ ಇರ್ಬಕ್ಕ ಮಲ್ಲ ಆಪರ ಇರೆಗ್ ದುಡ್ಡು ಆಪುಂಡು. ಪೊಡಿ ಕಾಸು ಯಾವ ಪನೊಂದುಲ್ಲೇರು ಆ ಪೊಡಿ ಕಾಸು ಕೊರ್ಲೆ. ಪಡುಬಿದ್ರಿ ಅನ್ನೆ ಬತ್ತೀರ್. ನಮಸ್ತೆ ಪಡುಬಿದ್ರಿ ಅನ್ನ ಲೈವ್ ಸ್ವಾಗತ ಎಂಚೆಲ್ಲರು ರಮೇಶ್ ಅಣ್ಣ ಅವನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ರಮೇಶ್ ಅಣ್ಣ ಪಡುಬಿದ್ರಿ ಪಡುಬಿದ್ರಿ ಅನ್ನೆ. ಸತೀಶಣ್ಣ ಪೊಡಿ ಕಾಸುನು ಇಡೀ ಕಾಸು ಮಲ್ಪುಡು ಅಪ್ಪಗ ಎರಡು ಮಸ್ತ್ ದುಡ್ಡು ಆಪುಂಡತೆ. ಪೂರಾ ಡಬ್ಬಿ ಬಾರ್ದಿಲ್ಲಿ ಆ ಪೊಡಿ ಕಾಸು ಪೂರ ಕೊರ್ಲೆ ಎಂಕ್ ಕೊರ್ಲೆ ಎಲ್ಲ ಬರೋಡೆ ಅನ್ನ. ಎಸ್ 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 ಪನೊಂದುಲ್ಲೆ ರಮೇಶ್ ಅನ್ನೆ ಲೈಕ್ ಕೊರಿಯರೆ. ಓಕೆ ಥ್ಯಾಂಕ್ ಯು ಒನಸಾಂಡೆ ರಮೇಶ್ ಅಣ್ಣ ದಾದಾ ಸ್ಪೆಷಲ್. ಸತೀಶಣ್ಣ ಪೊಡಿ ಕಾಸು ಲೆಕ್ಕ ಮಲ್ತೊಂದುಲ್ಲೆರ ಅಂದ್ ಅಂದ್ ಆರ್ ಐಡಿಯಾ ಕೊರೊಂದುಲ್ಲೆರ್ ಇಲ್ಲಾಡ್ ಒಂಜಿ ಡಬ್ಬಿ ದೀಲೆ ದಿನಾಲ ಒಂತೆ ಒಂತೆ ಪಾಡ್ಲೆ ಕಾಸು ಆಪುಂಡು ತೂಲೆ ಪನೊಂದುಲ್ಲೆರ್. ಎಕಡೆ ಎಂಕಲ್ಡನೆ ಐಡಿಯಾ ಕೇಂದ್ರ ಇತ್ತೆ ಆರೆ ಐಡಿಯಾ ಕೊರೊಂದುಲ್ಲೆರ್. ಕರೆಕ್ಟ್ ಬಂಡೇರ ಒಂದು ನಿಜ ಅಲ್ಲ ಅಂದ್ ಅಂದ್ ದಿನೋಲ 5 ರೂಪಾಯಿ 30 ರೂಪಾಯಿ 5 ರೂಪಾಯಿ ಪಾಡ್ರ ಬೋಡೆ ಅನ್ಯಾನ ವಿಷಯ. ರಮೇಶ್ ಅಣ್ಣ ಕೋರಿಗೇನಿ ಅಂದೆ ಉಲ್ಟಾ ಸಾದಿಡ್ ಪೋಂಡ ಕಾಸು ನಂಕ್ ತಿಕ್ಕಂದಲೆ ತಿಕ್ಕಂಡಲ ನಮ್ಮ ಮನಸ್ಸುಗ್ ಸರಿ ಆಪುಜಿ ಅವು ಎಂಚಾಂಡಲ ಖರ್ಚಿ ಆದ್ ಪೋಪುಂಡು ಬೊಕ್ಕ ನಂಕ್ ತಿಕ್ಕುನವ್ವೇ ತಿಕ್ಕುನು ಅನ್ನ ಪನೊಂದುಲ್ಲೆರ್. ಅಂದಿ ಅನಸೂಯಕ್ಕ ನಮಕ್ ತಿಕ್ಕುನವ್ವೇ ತಿಕ್ಕುನು ದಾದ ಅಲ್ಪುನು. ಲಾಸ್ಟ್ ಕಾಸು ಫುಲ್ ಆಯ್ ಬೊಕ್ಕ ಡಬ್ಬಿ ಎಂಕ್ ಕೊರ್ಲೆ ಸರಿ ಆಪುಂಡು ಪನೊಂದುಲ್ಲೆರ್ ಸತೀಶಣ್ಣ. ಓಕೆ ಓಕೆ ಸತೀಶಣ್ಣ ಲಾಸ್ಟ್ ಕಾಸು ಫುಲ್ ಆಯ್ ಬೊಕ್ಕ ಐರಗ ಒಂಜಿ ಬೇತೆ ಡಬ್ಬಿ ಕೊರ್ಪೆ ಐಕೀರ್ ಫುಲ್ ಮಲ್ಪುಲೆ. ಎಡ್ಡೆ ಐಡಿಯಾ ಕೊರಿಯಾರ್ ಸತೀಶಣ್ಣ ಡಬ್ಬಿ ದೀಪೆ ಲಾಸ್ಟ್ ಕಾಸು ಫುಲ್ ಆಯ್ ಬೊಕ್ಕ ಇರೆಗ್ ಒಂಜಿ ಖಾಲಿ ಡಬ್ಬಿ ಕೊರ್ಪೆ ಇರ ಐಕ್ ಫುಲ್ ಮಲ್ತ ಎಂಕ್ ಕೊರ್ಲೆ ಎಂಚ ಐಡಿಯಾ ಎಡ್ಡೆ ಉಂಡತೆ. ಎಂಕುಲು ಅಂಚ ಕಾಸು ಪಾಡುನು ಕಾಸುನ್ ಡಬ್ಬಿಡು ಪನೊಂದುಲ್ಲೆರ್. ಅಂದೆ ಅನುಸೂಯಕ್ಕ ಕಾಸು ಡಬ್ಬಿಡು ಪಾಡೊಂದುಲ್ಲರ ಎಂಕುಲು ಅಂಚನೆ ಅಂಚೆ ಕಾಸು ಪಾಡುನು ಕಾಸುನ್ ಡಬ್ಬಿಡು ಪನೊಂದುಲ್ಲೆರ್. ಅದು ಹೆಚ್ಚಿನ ಪಾಡು ದೀಪಿರಂತ ಅವನ್ ಎಷ್ಟು ನಿಪ್ಪುಂಡು
ಯಾನ್ ಡಬ್ಬಿಡ್ ಬಡಂಡೆ ಒಂತೆ ದಿನ ಡಬ್ಬಿನ ಓಪನ್ ಅಲ್ಪೆ ಅದೇ ದುಡ್ಡಿಪ್ಪಿ ಜತಾಯ್ಕ್ ಖಾಲಿ ಡಬ್ಬಿ ಎಂಕದಾಯಗ ಮುಲ್ಪ ಕುಲೊಂದು ಬೊಟ್ರೆಗ ಆಪನೊಂದುಲ್ಲೆ ಇಜ್ಜೆ ದುಡ್ಡು ಪಾಡ್ದಿವರ ಸತೀಶ್ ಅನ್ನ ಕಾಸು ಪಾಡ್ದಿವರ ಬೊಟ್ಟುಂದಾಯಗ್ ಖಾಲಿ ಡಬ್ಬಿ ಬೊಟ್ಟುಂಡೆ ತೇರ್ಲ ಕಾಸು ಪಾಡಯರು ಡಬ್ಬಿ ಬೊಟ್ಟೊಂದು ಇಲ್ಲ ಪೋಡಾವು ದಲ ಕೊರಿ ಎಡ್ಡ ಕೊರುವೆರು ಇರು ಇಲ್ಲಡೆ ಕುಲೊಂದು ಬೊಟ್ಟುಂಡು ಏರು ಕೊರ್ಪೇರು ಪಾಪ ಕಾಸು ಪಾಡುವನ್ನ ಪನಂದುಲ್ಲೆರ್ ಅನುಶ್ರೀಯ ಕಂದೆ ಡಬ್ಬಿಡ್ ಪಾಡ್ಬಾರೆ ಓಕೆ ಓಕೆ ಡಬ್ಬಿ ಪುಲ್ಲನಗ ಕೊರ್ಲೆ ಅವೇ ಅನುಶ್ರೀಯಕ್ಕ ಡಬ್ಬಿ ಪುಲ್ಲಾಂಡ ಪನ್ಲೆ ಬೊಕ್ಕೊಂದಿನ ಬರ್ಪೇನ್ ಕೊನವರ ಡಬ್ಬಿ ಕೇರಳಗ ಸರೋಜಕ್ಕ ದೂರ ಪೋಯರು ಡಬ್ಬಿನ ಆಡೊಂದುಲ್ಲೆರ ಕಾಸು ಪಾಡ್ದಿವರ ಕೋಲ ఏంది ಬಾರಿಗೆ ಲೈಫ್ ಎನಡ ರಡ್ಡ್ ಡಬ್ಬಿ ಇತ್ತುಂಡು ಮುರಾನಿ ಹೋಳಿಗ್ ₹1 ಇತ್ತುಜಿ ಒಂಜಿ ಡಬ್ಬಿ ಉಡೆತ್ತೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಉಡೆತ್ತಿನ ಡಬ್ಬಿಡ್ ಏತಿತ್ತುಂಡು ಸತೀಶ್ ಅನ್ನ ಕಾಸು ಏತ್ ಸಾವಿರ ಆದಿತ್ತುಂಡು ಸತೀಶ್ ಅನ್ನ ₹1 ಡಬ್ಬಿ ಉಡೆತ್ತಿನ ನಾನು ₹1 ಹತ್ತು ಮಾರೆ ₹1 ಇತ್ತು ಐಕ್ ಡಬ್ಬಿ ಉಡೆತ್ತಿನ ಈ ಒಂಜಿ ವಾ ಬೆಪ್ಪು ತಕ್ಕಡಿಯ ಎಂಚಿನೇ ಮಂಡೆ ಜೋಕ್ಲೆಗ್ ಕಲ್ಪವನೆ ಪಾಡ್ರೆ ಕಲ್ಪವನೆ ಅಕ್ಲೆಗ್ ಕಾಸ್ತ ಬೆಲೆ ಗೊತ್ತುಂಡು ಅತ್ತೆ ಪನೊಂದುಲ್ಲೆರ್ ಅಂದಾಂದು ಜೋಕ್ಲೆ ಕಲ್ಪವರ್ಲ ಕಾಸ ಆವಡತ್ತೆ ಜೋಕ್ಲೆಗ್ ಕಲ್ಪವನು ಜೋಕ್ಲೆಗ್ ಕಲ್ಪವನೆ ಪಾಡ್ರೆ ಕಲ್ಪನೆ ಅಕ್ಲೆಗ್ ಕಾಸ್ತ ಬೆಲೆ ಗೊತ್ತಾವುಡು ಅತ್ತೆ ಪನೊಂದುಲ್ಲೆರ್ ಅವ್ವಂದಿ ಅರ್ಜೆಂಟ್ ಗ ಆಪುಂಡಿಯೇ ಬೊಕ್ಕ ಏರ್ಡಲ ಬೊಕ್ಕ ಏರೆಡಕೇನು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅವ್ವಂದಿ ಅರ್ಜೆಂಟ್ ಗ ಆಪುಂಡು ₹4,000 ಇತ್ತುಂಡು ಅಂದೆ ಅವಲಿ ಮಾರ್ರೆ ₹4,000 ಇತ್ತುಂಡು ಅತೆ ಚಾನ್ಸ್ ಇರ್ನ ₹4,000 ಒಂಜಾರ ಎಂಕ್ ಕೊರ್ತೊಲ್ಲೆ ಅತ್ತ ನನೊಂಜಿ ಡಬ್ಬೆ ಉಂಡತೆ ಅವೇನ್ ಕೊರ್ಲೆ ಪನೊಂದುಲ್ಲೆರ್ ಅನುಶ್ರೀ ಅಕ್ಕ ಪನೊಂದುಲ್ಲೆ ನನೊಂಜಿ ಡಬ್ಬಿ ಉಂಡತೆ ಸತೀಶ್ ಅನ್ನ ಅವೇನ್ ಕೊರ್ಲೆ ಪನೊಂದುಲ್ಲೆರ್ ಅನುಶ್ರೀ ಅಕ್ಕ ನನೊಂಜಿ ಡಬ್ಬಿ ಕೊರೊಡ್ಗೆ ಸತೀಶ್ ಅನ್ನ ಅನಸೂಯ ಅಕ್ಕಗ್ ಡಬ್ಬಿ ಬೋರ್ಡ್ಗೆ ಪನೊಂದುಲ್ಲೆರ್ ಕಾಸು ದಯೆ ಪನೊಂದುಲ್ಲೆರ್ ಕಾಸುದ ಡಬ್ಬಿ ಕೊರ್ಲೆ ಸತೀಶ್ ಅನ್ನ ನನೊಂಜಿ ಡಬ್ಬಿ ಉಂಡತೆ ಒಂಜಿ ಡಬ್ಬಿ ಉಡೆತ್ತರತೆ ನನೊಂಜಿ ಡಬ್ಬಿ ಕೊರ್ಲೆ ಎಂದ್ ಅವು ಮುರಾಣಿ ಜಾತ್ರೆಗ್ ದೆತ್ತೆ ಪನೊಂದುಲ್ಲೆರ್ ಬಿರಿಯಾನಿ ತಿನರತೆ ಇರ್ 4,000 ಬಿರಿಯಾನಿ ತಿಂಡಾರ ಸತೀಶ್ ಅನ್ನ 4,000 ಬಿರಿಯಾನಿ ತಿಂಡಾರ
ಎಡ್ಡೆ ಅಂಚ ಕಾಸದಿಂದ ನಮಕ್ ಕಷ್ಟ ಗಾಪುಂಡು ಪನೊಂದುಲ್ಲೆರ್ ಅನಸೂಯಕ್ಕ. ಒಂದೇ ಕಷ್ಟ ಗಾಪುಂಡು ಹೆಲ್ಪ್ ಆಪುಂಡು. ಅವು ಡಬ್ಬಿಡು 1,000 ಇತ್ತುಂಡು ಬೊಕ 4,000 ಬಂಡಾರು. ಅಂದ ಅನಸೂಯಕ್ಕ ಪನೊಂದುಲ್ಲೆರ್ ಸತೀಶನ್ನೆ. ಅದೇ ಸತೀಶನ 4,000 ಎತ್ತುನ ಬಂಡಾರು. ಅವು ಫಸ್ಟ್ಗೆ ಗೆತ್ತಿನಿ ಡಬ್ಬಿ ಹೋಲಿದಾನಿ. ಓ 4,000ದ ಬಿರಿಯಾನಿ ಅಂಜಿ ಲಾಯ್ಕಡ್ ತಿನ್ನರ ಅಂಡ ತೇರೆಗ್. ಡಬ್ಬಿ ಇತ್ತಿನ ಇಟ್ಟು ಬಿರಿಯಾನಿ ತಿನ್ನರ ಅಂಡಿರೆಗ್. ಸತೀಶನ್ನೆ ಓಲಿ ಇಪ್ಪುನುಗೆ ಪನ್ನೊಂದುಲ್ಲೆರ್ ಅನಸೂಯಕ್ಕ. ಸತೀಶನ್ನ ಇರು ಓಲಿ ಇಪ್ಪುನು ಕೇನೊಂದುಲ್ಲೆರ್ ಅನಸೂಯಕ್ಕ. ರಡ್ಡ್ ಡಬ್ಬಿ ಇತ್ತುಂಡು ಅತೆ ಒಂಜಿ ಡಬ್ಬಿಡು 4,000 ಬೊಕ್ಕೊಂಜಿ ಡಬ್ಬಿಡು 1,000 ಇರ್ಬೇಕು. ಒಂಜೇ ಡಬ್ಬಿ ಗೆತ್ತಿನಿ ಬಂಡಾರತೆ. ಸತೀಶನ್ನ ಇರು ಒಂಜಿ ಡಬ್ಬಿ ದೆತ್ತಿನ ಬಂಡಾರತೆ. ದಾಯಗ್ ಡಬ್ಬಿ ಪತೊಂದು ಪೋರೆಗ ಪನೊಂದುಲ್ಲೆರ್. ಇಜ್ಜಿ ಸತೀಶನ್ನ ಡಬ್ಬಿ ಬರ್ಚೆಂಕ್ ಡಬ್ಬಿ ಇರೇಗೆ ಅಂಡ್ ಐಟ್ ಇತ್ತಿನ ಕಾಸು ಕೊರ್ಲೆ ಆತೆ. 5,000ದ ಬಿರಿಯಾನಿ ಏಕೇನೊಂದುಲ್ಲೆರ್ ಅನಸೂಯ. ಕಂದಿ ಯಾರು ಪೂರ ಬಿರಿಯಾನಿ ತಿಂದು ದೇಮುಗಿತ್ತೇರು. ಒಂಜಿ ಹೋಲಿಗ್ ಒಂಜಿ ಜಾತ್ರೆಗ್. ಓ ಅಂಚ ಉಂಡಾ ವರ್ಷದ ಖರ್ಚು ಒಂಜಿ ಹೋಲಿಗ್ ಬೊಕ್ಕೊಂಜಿ ಜಾತ್ರೆಗ್ ಅತೆ. ಓ ಅಂಚ ಹೋಳಿದೈಟ್ 4,000 ಎತ್ತುಂಡು, ಜಾತ್ರೆದೈಟ್ 1,000 ಎತ್ತುಂಡು. ಹೋಳಿದೈಟನ 4,000 ಎತ್ತುಂಡು ಅತೆ. ನೆಟ್ ಕಮ್ಮಿ ಆಂಡತ್ತ ಮರ 1,000 ಜಾತ್ರೆಗ್ ಬಿರಿಯಾನಿಗೆ ಯಾವತ್ತೆ. ಅಂಚ ಆತೆ ಪನೊಂದುಲ್ಲೆರ್ ಅನಸೂಯ ಕಂದಿ ಜಾತ್ರೆಗ್ ಒಂಜಿ ಹೋಲಿಗ್ ಒಂಜಿ. ಹೋಳಿ ಖರ್ಚು ಜಾಸ್ತಿ. ಓ ಹೋಳಿದಾನಿ ಖರ್ಚು ಜಾಸ್ತಿ ಅತೆ ಅಂಚ. ಅಂಚ ದೀನೇಟ್ ಗಮ್ಮತ್ ಮಲ್ಪರೆ ಆಂಡ್ ಪನೊಂದುಲ್ಲೆರ್ ಅನಸೂಯ ಕಂದಿ ಅಂಚ ಆಂಡತ್ತೆ 4,000 5,000 ಆಂಡೆ. ಅಂಚ ಅದು ಬಿರಿಯಾನಿ ಒಂಜಿ ತಿಂಡೇರು ಗಟ್ಟಿಡು. ಎಲ್ಲೆ ಪೂರ ಜನ ಡಬ್ಬಿ ಮಲ್ಪುಗ ಏರ್ನ ಜಾಸ್ತಿ ಆಪುಂಡು ತೂಕ ಪನೊಂದುಲ್ಲೆರ್ ಸತೀಶನ್ನೆ. ಓಕೆ ಓಕೆ ಒಂಜಿ ಡಬ್ಬಿ ಯಾವತ್ತೆ ಮತ್ತೆ ಲೈಕ್ ಡಬ್ಬಿ ಬಾಣ್ಣ ಎಲ್ಲ ಕೂಡ ಡಬ್ಬಿ ದೀಕನ ಮತ್ತೆ ಏರ್ನ ಜಾಸ್ತಿ ಆಪುಂಡು ತೂಕ ಒರ್ಸೋಗು. ಎನ್ನಾಯ್ತು ಆವಂದು ಮಾರ ಎಂಕ್ ಡಬ್ಬಿಗೆ ಕಾಸು ಪಾಡ್ರನೆ ಆಪುಜಿ. ಅಕ್ಕನ ಬೇತೆ ಈರ್ನ ಬೇತೆ ಡಬ್ಬಿ ಪನೊಂದುಲ್ಲೆರ್ ಸತೀಶನ್ನೆ. ಓಕೆ ಓಕೆ ಎಲ್ಲ ಡಬ್ಬಿ ನಲ್ಪುಗ ನಮ್ಮವೆ ಏರ್ನ ಒರ್ಸೋಗ ಏರ್ನ ಜಾಸ್ತಿ ಆಪುಂಡು ತೂಕ. ಆವು ತೂಕ ಆಂಡ ಸತೀಶ್ ಅಣ್ಣನೇ ಆವು ಜಾಸ್ತಿ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಅಂದಂದ ಆರ್ನ ಜಾಸ್ತಿ ಆಪುಂಡು. ಒರಿಯಾಗ ಒಂಜಿ ಡಬ್ಬಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಒರಿಯಾಗ ಒಂಜಿ ಡಬ್ಬಿ. ಲಾಸ್ಟ್ಗು ತಿರ್ಗರೆ ಪೋಯಿ ಪನೊಂದುಲ್ಲೆರ್. ಓ ದೇವರನ್ನೆ ಡಬ್ಬಿಡು ಕಾಸು ಒಟ್ಟು ಮಲ್ತಿಪುನ್ ಬೊಕ್ಕ ಡಬ್ಬಿ ಬಾತೊಂದು ತಿರ್ಗರೆ ಓಪುನ ಸತೀಶ್ ಅನ್ನ. ಏನ ಕತೆ ಎಡ್ಡೆ ಉಂಡು ಮರ ಅನಸೂಯಕ್ಕ ತುಲೆ.
ಎಲ್ಲ ಡಬ್ಬಿ ದೀಪನಿಗೆ ಸ್ಟಾರ್ಟ್ ಬೊಕ ಡಬ್ಬಿ ಫುಲ್ ಆಯ್ಕ ಡಬ್ಬಿ ಬತ್ತೊಂದು ತಿರ್ಗಾರ ಓಪನ್ ಪನೊಂದುಲ್ಲೆರ್. ದೂರಾಗೆ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ ದೂರಾಗೆ. ಹೆಲ್ಪೇರಾರ್ ಡಬ್ಬಿ ಬತ್ತೊಂದು ತಿರ್ಗಾರ ಪೋಯಿ. ದೇವಸ್ಥಾನ ಪೋಂಡ ಎಡ್ಡೆ ಅತೆ ಪನೊಂದುಲ್ಲೆರ್ ಅಂದಂದ್. ಅವೆಡ್ದು ಪಾಪದಾಗ್ಲೆ ಕೊರೋಳಿ ಅನ್ನ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ತಿರ್ಗರ ಪೋಪುನ ಹಿಡ್ದು ಪಾಪದಾಗ್ಲೆ ಕೊರೋಳಿ ಅನ್ನ ಪನೊಂದುಲ್ಲೆರ್. ಒಂದಿತ್ತೆ ಡ್ರೆಸ್ ಲಂಚನೆ ಪಾಪದಾಗ್ಲೆ ಕೊರ್ನ ನಮಕ್ಕೆ ಎದ್ದೆ ನೋಡಿ ಕಂಚನೆ ಆತನಿಗೆ ಸರಿ ತೂನಗ ನೀ ಪಾಪ ಅಂತ ತೋಜಂಡು ಇಡ ಬಂತೇನೆ ಒಂಜಿ ನೈಟಿ ರೆಡ್ ಮೂಜಿ ಟಾಪ್ ಹೊಸ ಟಾಪ್ ಕೊರ್ತೇನೆ ನಮ್ಮ ದಾನ ಮಲ್ತುಂಡ ಮಕ್ಳು ಎಡ್ಡೆತ ಪಾಪದಾಗ್ಲೆ ದಾನ ಮಲ್ತುಂಡ ನಾಲ್ ಜನ ಐಡಿಡುಲ್ಲೆರ್. ಪಾಪದಾಗ್ಲೆಗ್ ಕೊರ್ಪುನು ಅತ್ತು ಎಂಕ್ಲೆಗೆ ಕೊರ್ತುಜೆರ್ ದೇವೆರ್ ಪಾಪದಾಗ್ಲೆಗ್ ಕೊರ್ಪುನ ಅತ್ತು ಎಂಕ್ಲೆಗೆ ದೇವೆರ್ ಕೊರ್ತುಜೆರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂದಿ ಎಂಕ್ಲೆತ್ತಿನ ಪಾಪದಾಗ್ಲೆ ಕೊರೊಲಿ ಅತೆ ಎಂಕ್ಲೆಗೆ ಇಜ್ಜಾತ ಮರ ಅತೆ ಸತೀಶ್ ಅನ್ನ. ಓಕೆ ಅನ್ನ ಅಕ್ಕ ಎಲ್ಲೆ ಪಾತೆರ್ಗ ಗುಡ್ ನೈಟ್ ನಮ ಪಾಪದಾಗ್ಲೆಗ್ ಕೊರ್ದು ನಂಕ್ ದೇವೆರ್ ಕೊರ್ಪೆರ್ ಪನೊಂದುಲ್ಲೆರ್. ಓಕೆ ಓಕೆ ಅನಸೂಯ ಅಕ್ಕ ಇತ್ ಪೊರ್ತು ಲೈವ್ ಗ್ ಸಪೋರ್ಟ್ ಮಲ್ತಾರ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಗುಡ್ ನೈಟ್ ಬಾಯ್. ಎಲ್ಲ ಟೈಮ್ ಇತ್ತ್ಂಡ ಲೈವ್ ಗ್ ಬಲೆ ಥ್ಯಾಂಕ್ ಯು. ದೇವೆರ್ ಕೊರ್ಂಡ ಗ್ಯಾರಂಟಿ ಕೊರ್ಕ ಅನಸೂಯ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂದಂದ್ ದೇವೆರ್ ನಮಕ್ ಕೊರಿಯರ್ಡ ನಮಲ ಪಾಪದಾಗ್ಲೆ ಕೊರ್ಕ ಅತೆ ಸತೀಶ್ ಅನ್ನ. ಕೊರುವೆರ್ ಅತೆ ದೇವೆರ್ ಸತೀಶ್ ಅನ್ನ ಕೊರುವೆರ್ ಅತೆ. ಅನಸೂಯ ಅಕ್ಕ ಪಿದಾಡಿಯರ್ಗೆ ಬೇಲೆ ಬುಡ್ಲಿಂಗ್ಲೆ ಸಪೋರ್ಟ್ ಮಾಡ್ಬಾರ್ ಬರ್ತಾರೆ ಎಂಕುಲೆ ಕೊರೊಡು ಮಲ್ಲಾಗುಲು ಕೊರ್ಪುಜೆರ್ ಪನೊಂದುಲ್ಲೆರ್. ಅಂದಿ ಸತೀಶ್ ಅನ್ನ ಎಂಕುಲಂಡ ಎಂಚ ಕೊರ್ಪ ಮಾರ್ರೆ ಮಲ್ಲಾಗ್ಲೆ ಕೊರ್ಪುಜೆರ್ ಅತೆ ಏರ್ಲ ಕೊರ್ಪುಜೆರ್ ಇತ್ತನಕ್ಲೆ ಏರ್ಲ ಕೊರ್ಪುಜೆರ್. ಪಾಪದಾಗ್ ಒಂಜಿ ಕರುಣೆನ ಇಪ್ಪುಂಡು ಮಲ್ಲಾಕ್ಲೆ ದುಡ್ಡುದಕ್ಲೆ ಕರುಣೆ ಪೂರ ದಾಲ ಇಪ್ಪುಜಿ ಅವ್ ನಿಜ ಅವ್ರು ಪಾತೆರ ವನ್ಯ ಕರೆಕ್ಟ್. ತೂಲೆ ಗ್ಯಾರಂಟಿ ಕೊರ್ಪೆರ್ ತೂಲೆ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಅಂದಿ ಮಲ್ಲಾಗುಲು ಕೊರ್ಪುಜೆರ್ ಒಂಜಿ ಪೈಸೆ ಬುಡ್ಪುಜೆರ್ ಮಲ್ಲಾಗುಲು. ಸರೋಜ ಅಕ್ಕ ಡಬ್ಬಿ ರೆಡಿ ಮಲ್ತ್ ಕಾಸು ಪಾಡೊಂದು ಉಲ್ಲೆರ್ ಅಂದ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂದಿ ಸರೋಜ ಅಕ್ಕ ಇಜ್ಜೆರ್ ತುಲೆ ಯಾರು ಡಬ್ಬಿದ ಸುದ್ದಿ ಪಾತೆರ್ನಕ್ಲೆಗ್ ಇಜ್ಜೆರ್ ಆ ರೀತಿ ಕಾಸು ಪಾಡೊಂದುಲ್ಲೆರ್ ಅತ್ತು ದುಂಬು ಪಾಡ್ದಿತ್ನ ಡಬ್ಬಿದ ಕಾಸುನ್ ಲೆಕ್ಕ ಮಲ್ತೊಂದುಲ್ಲೆರ ಸತೀಶ್ ಅನ್ನ ದಾದ ಅಂದ್ ಗೊತ್ತುಜಿ. ಅರೆ ನೆನ್ಪಾಂಡ ಅಂದ್ ಎಂಕುಲು ಪಾತೆರ್ನಗತೆ ಡಬ್ಬಿದ ಅಂಚ ಡಬ್ಬಿ ಉಡೆತ್ತೆರ ಅಂದ್ ಕಾಸು ಲೆಕ್ಕ ಮಲ್ತೊಂದುಲ್ಲೆರ ತೋಜುಂಡು.
ಏರ್ ಲೆಜ್ಜರ್ ಸತೀಶ್ ಅಣ್ಣ ಪೂರ ಪೋಯರ್. ಅರೆಗ್ ಅವು ಪೂರ ಪನ್ನಿ ಬೊಕ್ಕ ಗೊತ್ತು ಆರ್ನ ಒಂಜಿ ಡಬ್ಬಿ ಒಲ್ಪನ ಉಂಡು ಅಂದ್ ಅತ್ ಡಬ್ಬಿ ನಾಡೊಂದುಲ್ಲೆರ ದಾದ ಅನ್ ಗೊತ್ತುಜಿ ದಾದಾ ಸ್ಪೆಷಲ್ ಅಣ್ಣಗು ಕೆನೊಂದುಲ್ಲೆರ್ ಸತೀಶ್ ಅಣ್ಣ ಎಂಕ್ಲೆ ನುಂಗೇಲ್ ಮೀನ್ ಸತೀಶ್ ಅಣ್ಣ. ನುಂಗೇಲ್ ಮೀನ್ ಸಾರು ಬೊಕ ಕೋಡೆದ ಒಂಚೂರು ಚಿಕನ್ ಇಪ್ಪೊಡು. ಸತೀಶ್ ಅಣ್ಣ ಏರ್ಲೆಜ್ಜೇರಿ ನಮಲ ಪೋಯ ಏರ್ಲೆಜ್ಜೇರ್ ಪೂರ ಪೋಯರ್ ನಮ 2 ಜನ ಇಪ್ಪುನು ಪಾತೆರ ಒಂದು ಏರ್ಲೆಜ್ಜೇರ್ ನಮಲ ಪೋಯತೆ ಇಲ್ಲೇ ಬರ್ಕ ವಂದಿ ಸಿಂಗ್ ನಿಮ್ಮದು ಊರು ಯಾವುದು? ನಮ್ದು ಉಡುಪಿ. ನಮ್ಮ ಊರು ಉಡುಪಿ. ಚೂರು ಚೂರು ಇತ್ತುಂಡು ಎಡ್ಡೆ ಅತೆ ಕಜಿಪು ಪನೊಂದುಲ್ಲೇರ್ ಜಾಸ್ತಿ ಅಂದ್ಯ ಚೂರು ಚೂರು ಇತ್ತನ ಟೇಸ್ಟ್ ಜಾಸ್ತಿ ಆತೆ ಸತೀಶ್ ಅಣ್ಣ. ನಾನೇ ಗೊತ್ತಿಲ್ಲ. ಹಲೋ ನಾನೇ ಗೊತ್ತಿಲ್ಲ. ಇದೆಲ್ಲ 2 ಜನ ಫಸ್ಟ್ ಬತ್ತೀನಿ ವಂಡಿ ಸಿಂಗ್ಲ ನಾನೇ ಗೊತ್ತಿಲ್ಲ. ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ಥ್ಯಾಂಕ್ಸ್ ಲೈವ್ ಬತ್ನೈಕ್ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ. 2 ಜನಲ ಲೈವ್ ಗೊಂಜಿ ಲೈಕ್ ಉಡುಪಿಯಲ್ಲಿ ಎಲ್ಲಿ? ಉಡುಪಿಯಲ್ಲಿ ಕಾರ್ಕಳ. ಉಡುಪಿಯಲ್ಲಿ ಕಾರ್ಕಳ. ನಿಮ್ದು ಊರು ಯಾವುದು? ಪುರ್ರ ಅಂದ್ ಏರ ಗೊತ್ತುಜ್ಜಿ ಪುದರ್ಗೆ ಅಂದ್ ನಾನೇ ಗೊತ್ತಿಲ್ಲ ವಂಡೇರು ನೀವೇ ಗೊತ್ತಿಲ್ಲ ಪನೊಂದುಲ್ಲೇರು. ಓ ಇರ್ ಹಿರಿಯಡ್ಕನೆ. ಓಕೆ ಓಕೆ ಹಿರಿಯಡ್ಕನೆ ಓಕೆ ಓಕೆ ತುಳು ಬರ್ಪುಂಡ ಪಂಡೇರೆ ಕತೆ. ಲೈಕ್ ಕೊಡದವರು ಲೈಕ್ ಕೊಡಿ. ನೀವೇ ಗೊತ್ತಿಲ್ಲ. ನಮ್ಮ ಊರ್ದಾರ್ ಪನೊಂದುಲ್ಲೇರ್ ಸತೀಶ್ ಅಣ್ಣ ಅಂದ್ ಅಣ್ಣ ಭಾರತ ನಿಂತು ಗೆಲ್ಲಿತು ಇದನ್ನು ಉಲ್ಟಾ ಮಾಡಿ ಓದಿ. ಅನ್ನು ಕಟೀಲ್ ಹಾಯ್ ಹಾಯ್ ಅನ್ನು ಬ್ರದರ್ ಲೈವ್ಗೆ ಸ್ವಾಗತ. ಇರ್ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬತ್ತೀನಿ ಐಕ್ ಎಂಚೆಲ್ಲರ್ ಬ್ರದರ್ ಒಣ ಸಾಣೆ ದಾದಾ ಸ್ಪೆಷಲ್ ಒಂಜಿ ಲೈಕ್ ಕೊರ್ಲೆ. ಒಣ ಸಾಂಡ್ ದಾದೆ ಸ್ಪೆಷಲ್ ಎಂಕ್ಲೆ ನುಂಗೇಲ್ ಮೀನ್ ಸಾರು ಇರ್ನ ಒಣ ಸಾಂಡೆ ಇರೆಗ್ ದಾದೆ ಸ್ಪೆಷಲ್ ಅನ್ನು ಬ್ರದರ್. ಎನ್ನ ಆತಿಜೆ ಪನೊಂದುಲ್ಲೇರ್ ಅಂದೆ ಇರ್ನ ಒನಸ ಆತಿಜೆ. ಓ ಒಂಚ
ಯಾನ್ ಎಲ್ಲೆ ಬರ್ಪೆ ಗುಡ್ ನೈಟ್ ಅನ್ನ ಅಕ್ಕ ಪೂರ ಜನಕ್ಲ ಪನೊಂದುಲ್ಲೆರ್ ಸತೀಶನೇ ಓಕೆ ಓಕೆ ಸತೀಶನ ಐತು ಹೊರ್ತು ಬತ್ತ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ರೇ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ ಸತೀಶನ್ನ ಎಲ್ಲೆ ಬಲೆ ಓಕೆ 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 ಎಲ್ಲ ಲೈವ್ ಎಂಡ್ ಮಲ್ಪೆ ಐತು ಪೊರ್ತು ಲೈಕ್ ಬರ್ ಸಪೋರ್ಟ್ ಮಲ್ತನಗ್ಲೆ ಮಸ್ತ್ ಥ್ಯಾಂಕ್ಸ್ ಓಕೆ ಬಾಯ್ ಮಾತ್ರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಎಲ್ಲೆ ಬಲೆ ಗೈಸ್ ಲೈವ್ಗು ಇಂಚನೆ ಸಪೋರ್ಟ್ ಮಲ್ಪ್ಲೆ ಬಾಯ್ ಮಾತ್ರೆಗ್ಲ ಗುಡ್ ನೈಟ್